ಗುಡ್ ಮಾರ್ನಿಂಗ್. हेलो गाइस आज आयत मुजांड 53 आंड ಎಂಕುಲು ಇನ್ ಮಾತ ಸೇರ್ದೊಂಜಿ ಆಟ ಮಲ್ತಂದುಲ್ಲ ಯಕ್ಷಗಾನ ಪೋಂದುಲ್ಲ ಫಸ್ಟ್ ಮೇರ್ ಸತ್ರಾರ್ಜಿದ್ದ ತುಲೆ ಕರೆಕ್ಟ್ ತು ಅಲ್ಲೆ ಒಂದೇ ಫೇಸ್ ಫಸ್ಟ್ ಟೈಮ್ ಎಂಕುಲು ಆಟ ಮಲ್ಪುಂಡು ರಂಗ ಪ್ರವೇಶ ಪೋಪಿನೇ ಫಸ್ಟ್ ದೇವೆರ್ನ ದಯಟ್ ಎಡ್ಡೆ ಯಾವು ಎಂಕುಲು ಯಾನ್ ಫಸ್ಟ್ ಟೈಮ್ ಮಲ್ಪುನು ಮೋಲು ಮೇಳದಾಲು ಮೋಲ್ಲ ಫಸ್ಟ್ ಟೈಮ್ ಮಲ್ಪುನು ಸಿಂಹ ಮೋಲ್ಲ ಫಸ್ಟ್ ಟೈಮ್ ಮಲ್ಪುನು ಎಂಕಲ್ಲ 10 ಜನ ಎನ್ನ ಫ್ಯೂಚರ್ ದ ಬುಡೆದಿ ಎಂಕಲ್ಲ 10 ಜನ 3 ಜನ ಗೊತ್ತಿತ್ತಿನ ಕುಲೇರು ಬೊಕ್ಕ 7 ಜನ ಗೊತ್ತುಜಿ ಕಲ್ದ ಎಂಕುಲು ಮಸ್ತ್ ಬಂಗವೈದ ಮಾತ್ರ ಮಸ್ತ್ ಪಂಡ ಮಸ್ತ್ ಬಂಗವೈದೇರು ಮಸ್ತ್ ಸ್ಯಾಕ್ರಿಫೈಸ್ ಮಂತಿದೇರು ಯಾ ಪಂದು ಗೊತ್ತುಜಿ ದಾಲ ಬಂಡ್ರೆ ಲೇಟ್ ಆಂಡ್ ಎಂಕಲಿಗೆ 7 ಗಂಟೆಗೆ ಗೋವಿಂದ ಸಿಡಿಪ್ಪಡು ಏ ಕಾಲೇಜ್ ತಪ್ಪಲೆ ಕಾಣೆದವ ಬರ್ಪೆಗ ನೆಕ್ಸ್ಟ್ ನೆಟ್ ಬರ್ಪೆ ಕಾರ್ ಎಲ್ಲ ಮೋನೆ ಏರ್ ಪನ್ನಿ ಶ್ರೀಕಾಂತ್ ಕಾರ್ ಬರ್ಪೆ ಐಕೆ ಬೇಗ ಬರ್ತೀನಿ ಪಾಪಯ ಈಸ್ ಪುರ ಸೆಕೆಂಡರಿ ನಮಕ್ ಎಂಕ್ಲೊಂಜಿ ಮಲ್ತಿನಂಜಿ ಎಡ್ಡೆಡ್ ಆವಡೊಂದು ಬಾರಿ ಜಾಸ್ತಿ ಉಂಡು ಎಂಕಲಿಗೆ ಬುದಾರ್ ಅಟ್ ಲೀಸ್ಟ್ ಒಂಚೂರು ಮಿತ್ ಬರ್ತಂದ ಯಾ ಎಡ್ಡೆ ಆಸೆ ಉಂಡು ಒಂಚೂರು ಎಡ್ಡೆ ಆವಡು ಶಿ ಒಂದೊಂಜಿ ಹೆಂಚಿನ ಲಂಗ ಬತ್ತಂ ಪೋಲ ಐಟ್ ಮುಖಲ್ನ ಲಂಗೋಡ ಆಯ್ಜಿ ಡಿಸ್ಕಷನ್ ಅವನು ಎಂಕ್ಲೆಗ್ ಒಂಬರೇಕ್ ಸ್ಟಾರ್ಟ್ ಪತ್ತೊಂಜಿ ಗಂಟೆ ಲೈವ್ ಒಂದಿತ್ತು ನೀನ ಲಿಂಕ್ ಅವು ಇತ್ತೇನೆ ಒಂದಿನ ಅಪ್ಲೋಡ್ ಮಲ್ಪುನಾಗ ಎಲ್ಲ ಜಾಪುಡ ಆತ ಲಾಸ್ಟ್ಗೆ ವಿಡಿಯೋ ಪಾಡ್ಗ ತೂಕ ಆಪುನ ಅಂತ ನಮ್ಮ ಮಲ್ತಿಂಡ ಕಲ್ದಿನ ವಿಡಿಯೋ ಪಾಡೋಲಿ ಉಂಡತ ಜೀದಶ್ರೀ ಎನ್ನ ಮೆಗ್ಗೆ ಆಟೋಡು ತಷ್ಪಾಗ ಅವು ಪಿರಾದ ಬ್ಯಾಕ್ ಗ್ರೌಂಡ್ ಎಡ್ಡೆ ಬರೋದು ಕಾಣೆ ಪುಲ್ಲೆ ಕಾಣೆ ಹಾಯ್ ಮನ್ಪುಲ ಪ್ರಸೇನ ಮನ್ಪುಲ ಎರೆಗೆ ಬಂಡ ಮಾತೆರೆ ಗೊಟ್ಟುಗೆ ಹಾಯ್ ಗೈಸ್ ಗುಡ್ ಮಾರ್ನಿಂಗ್ ಪಲ್ನ ಐಸಾ ಲೆತ್ತನ ಸರ್ ಲೆತ್ತನ ಇವೆ ಹೆಂಗಲ್ಲ ಮಸ್ತ್ ಎಡ್ಡೆ ನಲ್ತಂದುಲ್ಲೆ ನಲ್ಪೆ ದಿಗಿನೆ ಮಾಡುವೆ ಅದಾಗ ಮಗರುವ ಏಯ್ ನಾಯಿ ಮತ್ತೊಂದಿತ್ತೇರು ಸೀದಾ ಕಾಲೇಜಿಗೆ ಬತ್ತೇರು ಬಲರಾಮೆ ಬೊಕ್ಕ ಜಾಂಬವಿ ಮಾತರ್ನಲ್ಲ ಡಿಸ್ಕಷನ್ ಒಂದುಂಡು ಮೂಲೊಂಜಿ ಕೈ ಪತ್ತೊಂದುಲು ಎಂಕುಲು ಪಿದಾಡಿ ಐತೆ ಮಾತೆರ್ಲ ಚೆಂಡ ಕಂಡ್ರು ಪೋತೇರು ಪೋತಿರ್ ದಾದಾಪುಣ ನಕ್ಲೆ ಗೊತ್ತಿಜ್ಜಿ ಮಂಗೆರ್ಲಕ ಮಲ್ತೊಂದುಲ್ಲೇರು ಮುಜ್ಜನುಲ್ಲೇರು ವ್ಯವಸ್ಥೆ ಮಾಡಿದ್ವಿ ಮೇಡಮ್ ಬೈತಾ ಇದ್ದಾರೆ ಚೆಂಡೆ ಬತ್ತಂಡೆ ಮದ್ದಳೆ ಸರಿ ಮದ್ದಳೆ ಅಲ್ಲಿಗೆ ಚೆಂಡು ಮದ್ದಳು ಅವೆ ಅಂತೂ ಇಲ್ಲ ಕಾಣಂಚ ಸರ್ ಸಾಕು ಸರ್ ಉಂಟು ಪಿರತುಲೆ ಪೆರಪ್ಪ ಪಾಡು ಸಾಕ ಉಂತ್ಲು ಬಾಕಿಲ್ ಪಾಡು ಪಿರಾತುಲೆ ಮೆಲ್ಲ ಪಾಡಿಯಾ ಜೋರ್ ಪಾಡುನು ಚೆಂಡೆ ಅಲ್ಲಿ ಪಾತ ನೋಡು ಹೂದೆ ಅನಾಗ ಅವೇ ನಾಡಕೋರು ಈ ಇಂಚಿ ಬಲ್ಲ ಈ ಒಡೆಜಿ ಬರ್ತೀವಿ ಅಂದಿ ಇಂಚಿ ಬಲ್ಲ ಫಸ್ಟ್ ಬೊಕ್ಕ ದೀನ ಕದೀಲೆ ಆಯ್ಜಿಂದು ಪಾತನು ಮಾರ್ರೆ ಉಪ್ಪಡು ಮೊಬೈಲ್ ಬಾರಿ ಅವೆ ನಾನ್ ಮಲ್ಪುದೆ ಗಿತ್ತು ಮಲ್ಪು ತಿರ್ತು ಮಲ್ಪು ತಿರ್ಗಾವ್ ಅವ ಆತೆ ಬರ್ಪಿ ನಾವು ನಾರ್ಮಲ್ ಆಗಿ ಬರ್ಪುಂಡು ಮಕ್ಕಳು ನಾವು ಒಡ್ಡೆ ಪೋಂಡಲ್ಲ ಬತ್ತಾರ ಕುಟ್ಟು ಕುಟ್ಟೆ ಮೀನ್ದಲ್ಲ ಕುಟ್ಟೆದ ಎನ್ನ ದೊಡ್ಡನ ಇಲ್ಲುಂಡತ ವ್ಯಾಲ್ಯೂ ಆಫ್ ಮೀನ್ ಎನ್ನ ದೊಡ್ಡನ ಇಲ್ಲಿ ಕಂಡಿಗೆ ಆತ ವಾಸನೆ ಮುಲ್ತ ವಾಸನೆ ಎಡೆ ಮುಟ್ಟ ಹರ್ಪುಣ್ಣ ರಕ್ಕ ಇಕ್ಕು ವಾಸನೆ ಅದಿಪ್ಪು ಏಕಲ್ಲಿ ಫೀಲಿಂಗ್ ಸ್ವಾಮಿ ಅಂದು ಶಿವನ ಟೆಂಪಲ್ ಪಾವಂಜಿ ಯಾನು ಜಾಲಿ ಆದಿತ್ತು
ಆಂಡ ಎಂಕುಲ ಬತ್ತಿತ್ತ ಧ್ಯಾನ ಮಲ್ಕೊಳ್ಳಿ ಪಾತ್ರ ಓವರ್ ಮಲ್ಪುಂಡು ಮಾರಿ ಪಾಲಿ ಇತ್ತೆ ಪೋಡಿಗೆ ಹೋದ ಸತ್ಯ ಎಂಕುಲ ಮಸ್ತ್ ಫಸ್ಟ್ ಎಂಟ್ರಿ ಯಾಕಡೆ ತಿಂಚಿ ಅಪತರ ಕುಟ್ಟಲ್ಲಿ ಇತ್ತಲು ಇತ್ತೆ ಪೋಡಿಗೆ ಅಂತ ಪನೊಂದುಲ್ಲಲು ದಾದ ಮಲ್ಪಲ ಗೊತ್ತಿಜ್ಜಿ ಮಾತೆ ಎಲ್ಲ ಶೋಕ್ ಮಲ್ತದು ರೆಡಿ ಆತ ನಾನಾ ದೇರು ಫಲ ನಿಮ್ಮದು ಅದು ಫಲ ನಮ್ಮದು ನಮ್ಮದು ಫಲ ಅಯ್ಯೋ ಡೈಲಾಗ್ ಬಂದ್ರೆಗಿಲ್ಲ ಬರ್ಪುಜಿ ಯಾನ್ ಸತ್ಯ ಬುಲ್ಪ ಗೋವಿಂದ ಸರ್ ಲೈಫ್ ಬರ್ತೀನಿ ಪಾದಯಾತ್ರೆ ಇಂಪಾರ್ಟೆಂಟ್ ಅದೇ ನಮ್ಮ ಎಡ್ಡೆ ಮತ್ತೆ ಮಾಡ್ಕೊಡು ಅವಳ ನಿಕ್ಕು ಈ ಅಂಚ ನನ್ನ ಫಸ್ಟ್ ಎಂಟ್ರಿ ನಮ್ಮ ತಿಗಲೆ ಕೈಟ್ ಬೈದು ಲೈಫ್ ನಿತ್ತೆ ಏ ಪೆಜ್ಜಿಲೆ ರೋಡ್ ಪೋಂದು ಗ್ಲಾಸ್ ಮಾಡಿದೇರು ಏ ಇಂದ ಗ್ಲಾಸ್ ಗ್ಲಾಸ್ ಐದು ಇತ್ತಿನ್ಯ ಪೋಂಡು ಲಾರಿ ಹೋಗುದು ఇంకొంతర నర్వస్ మమ్మీ ಈ ಬಸ್ಸಲ್ಲಿ ಇರುವರೆ ಇಲ್ಲ ಆ ಬಸ್ಸಲ್ಲಿ ಈ ಬಸ್ಸಲ್ಲಿ ಇರುವರೆ ಆ ಬಸ್ಸಲ್ಲಿ ಮಮ್ಮಿ ಜೂಜಾ ಓ ಲೆಕ್ಕನವಾಲೆ ನಿನ್ನೆ ಒಳಗೆಟ್ಟೆ ಮನೆ ಏ ಯಾನ್ ಜಾಂಬವತಿ ಆತು ಇತ್ತೆ ಯಾನ್ ರಾಜೆ ಆಲ್ವೇಸ್ ಐ ಆಮ್ ಆಲ್ವೇಸ್ ಸಿಮ್ ತಿಗಲ ರಾಡ ದೈಕ್ ರಾತ್ರಿ ಹೆಂಗ ವಿಲವಣ ಮುಂಚೆ ಪೋದಿ ಕುಡೊಂದು ಜನ ಬರ್ತಾರೆ ಐ ಡೋಂಟ್ ಹ್ಯಾವ್ ಜಾಗ ನಿಂಗೆ ಕಾರ್ ಹಿಡಿದಿಲೆಯಾ ಇಲ್ದಿ if you not ನನಗೆ ಹೇಳುವಾಗಲೇ ಅಪೇಕ್ಷೆ ಕಡಿಮೆ ತುಂಬ ನಿಂತು ಆಜಾರೆ ಬಂತೀನಿ ಅಂತ ನಿಕ್ಕು ಆಜ ಮುಕ್ಕಲ ಬದು ಆಜಿ ಕಾಲು ಬೇಕು ಅದಕ್ಕೆ ನಮ್ಗೆಲ್ಲ ಹೇಳ್ಗಟ್ಟೆ ಆಜಾರಕ್ಕೆ ಕಾಲಲ್ಲಿ ಇಲ್ಲ ಎನ್ನ ಇಲ್ಲಿ ಏತು ದೂರ ನಿಕ್ಕೆ ಹೊರ ಬರ್ತಿಲ್ಲ ಪಕ್ಕ ಬರ್ತಿಲ್ಲ ಜನ್ಮ ಸತ್ಯ ಬರ್ಬೋದು ಈ ಸಮಯ ಬರುತ್ತೆ ಅತ್ತೆ ಯಾನ ಬೈದೆ ಬಂದೆ ನೀವು ಲೇಲ ಅಪ್ಪ ರಾಜ್ ಕಿಲೋಮೀಟರ್ ನಡಪ ಅಂತ ತೋತೆ ಇದೆಲ್ಲ ಅಂತದೆ who gave the training principal lottu you shut up ya ಮೂಲಿ ಏರಿಯಾ ದೂರ ನೀನೇನ್ ಬಿಟ್ರೆ ಅವು ಒಂದೇ ಮೂಲೆ ಮಾತ್ರ ಅವು ಮೂಲೆ ಅಲ್ತು ಹೋಗ 5 ಕಿಲೋಮೀಟರ್ ಅನ್ಕೊಳ್ಳು ಹೋಲ್ದೆ ಬಿಡ್ತೀನಿ ಅಲ್ಲಿ ಹೋದು ನಾನು ತಿನ್ನಿ ಇದು ಬಿಡ್ತು ಅಂತೆ ಮೂಲ್ ಬಿಡ್ತೀನಿ ಆ ಅಂಜೆ ನನ್ನ ಅತ್ಯ ನನ್ನ ಬೇಲೆ ಮಿನಿ ತಿಗದಿದೆ ಪೆಟ್ರೋಲ್ ಅಂಗಡಿ ಪೆಟ್ರೋಲ್ ಬಂಡು ಬೇಲೆ ತಿಕ್ಕೋಡು ಗೌರ್ಮೆಂಟ್ ಬೇಲೆ ತಿಕ್ಕೋಡು ಅಲ್ಲ ಮೂಲೆ ಗಾಸೆವು ಮಲ್ಲೆಜ್ಜಿ ಇತ್ತೆ ಮಾತಾ ತುಂಬ ಕುಳು ನಾಟ್ ಮಾಡವ್ರೆ ಒಳ್ಳೆ ಜಾಗ Did you want pet? What you want? You don't laugh in the middle of my dialogue, okay? Serious. I am Raja, you are Sevakis. నీకు ఆయన విరాట్ ఎత్తుకోవడమా సింహద విరాట్ వచ్చి సింహద విరాట్ వచ్చి ನಿಕುಲು ಎಸ್ಕೋಡಿರಲ್ಲ ಬಂದಾಗ ಸುಂದರಿ ಅದು ಬರೋದಿಲ್ಲ ಸತ್ಯ ಹೊರ ಪೋಡಿಕೊಂಡು ಬನ್ನಾಗ ಹೋಗಿ ಟ್ರೈನಿಂಗ್ ಅತ್ತಮ್ಮ
ಪ್ರವೀಣ್ ಪ್ರವೀಣ್ ಕೊಂಚ ಎಲ್ಲ ಕಾಲ್ ಮಾಡಿ ಕಲ್ಲ ತೋಜಂದಿದ್ದು ಕೋಡಿ తెలుగు బాబు తెలుగు ನಂತರ ಎಸ್ಡಿಎಂ ಕಾನೂನು ಮಹಾವಿದ್ಯಾಲಯ ಮಂಗಳೂರು, ಕೆನರಾ ಕಾಲೇಜು ಮಂಗಳೂರು, ಸಂಗೀತ ಕಾರಣ, ನ್ಯಾಷನಲ್ ಸ್ಕೂಲ್ ಮಂಗಳೂರು, ದಕ್ಷಿಣ ಎಂಟಿಎಸ್ ಕಾಲೇಜು ಕೂಡ ಈಗ ಬಂಧುವಾಗಿದೆ. ನಮ್ಮ ಕಾಲೇಜ್ ಮಕ್ಕಳ ವಿದ್ಯಾರ್ಥಿಗಳು ಈ ವಿಷಯಗಳ ಕೆಲವು ಮದುವೆಗಳನ್ನು ಇಟ್ಟಿದ್ದಾರೆ. ನಾವೆಲ್ಲರೂ ಅಲ್ಲಿ ಹೋಗಿ ಅವರನ್ನು ಪ್ರೋತ್ಸಾಹಿಸಿ ಈ ಮೂಲಕ ತಿಳಿದುಕೊಳ್ಳುತ್ತೇವೆ. ಗೊತ್ತು ಜಿಜ್ಜಿ ಅಯ್ಯೋ ಒರಿಯೋಡೆ ಬಸಂಟು ನಾ ಸಾಕ दा वही फोन पत्ता में
ಓಕೆ ನೆರ್ಪತ ಏನಿರಂದ ಅದೆಲ್ಲ ಪಾತ್ರೆ I don't know what to say. ವೇಷ ಪೋತಿಜಿಗೆ ಮಸ್ತ್ ಬಂಗಾರ ಬೋತೆ ಯಾಂದೆ ಹಿಡಿದು ಕ್ಯಾಮರಾ ಹಿಡಿದು ಉಂಟದ ಮೂಲೋಡಿ ಕ್ಯಾಮರಾ ಕೀರ್ದ ಸಣ್ಣ ಯಾನ್ ದಾದ ಪರೋಡ್ ಪನ್ನೆಲ್ಲ ಕುಜಲ್ ಸರಿ ಹೋಗಿದೆ ದಾದ ತುಲೆ ಮೇನೆ ದುಷ್ಟ ಶಕ್ತಿ ನಮ್ಮೊಂದಿಗೆ ದುಷ್ಟ ಶಕ್ತಿ ಇರೋ ಕಾರಣ ನಾವು ತುಂಬ ಕಷ್ಟಪಟ್ಟು ಇಲ್ಲಿ ನಾವು ಕೆಲಸ ಮಾಡ್ತಿದ್ದೇವೆ ದಾದ ಮಂಡ ಯಕ್ಷಗಾನ ಮಂದಿರ ಮೊತ್ತು ಎಟ್ಟೆ ಆಗ್ತದೆ ಬೇರೆ ಮುಸ್ತನ ಬೈದಿದ್ದಾರೆ ಪಾಪ ಮಕ್ಕಳು ಅವಧಿ ತೂಪಿನಿ ಮಂಡಲ ಮುಸ್ತನ ತಗೊಂಡಿದ್ದೇವೆ ಮೊಸ್ತ ಎಟ್ಟೆ ಆಗ್ತದೆ ಈಗಲ್ಲ ಬಲೆ ತಗೊಂಡು ಜೈ ಪಂಪೆ ಕಾಲೇಜು ಐಕಳ ಇಲ್ಲಿನ ತಂಡದ ಎಲ್ಲ ಕಲಾವಿದರಿಗೆ ನಮ್ಮ ಕಾಲೇಜಿನ ಪರವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಅದೇ ರೀತಿ ಡೈರೆಕ್ಟ್ ಬರ್ತ ವಿಡಿಯೋ ಮತ್ತೆ ಸಾಕಾಳ್ ಮಾರೆ ಪೂರಾ ಈಗ ಆಟನಂತೂ ಬೈದಿಲ್ಲ ದಾದ ಫೀಲ್ ಆವಂದಿಚ್ಚು ಸಾಕಾವಂದು ಎಂಟು ದಾಲ ಗೊತ್ತಾವಂದಿಚ್ಚು ಆತು ಬಟ್ ಓಕೆ ಎಟ್ಟ ಎಕ್ಸ್ಪೀರಿಯನ್ಸ್ ಸಿಕ್ಕ ನಿಕ್ಲೆ ಬಾಯ್.